ನಮಸ್ತೆ ವೀಕ್ಷಕರೇ, ಕಿರಿ ಕಿರಿ ಮಸ್ಕಿರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಸೊ ತುಂಬ ಖುಷಿಯಾಗುತ್ತೆ. ಆ ಒಂದು ಎಪಿಸೋಡ್ಗೆ ತುಂಬಾ ರೆಸ್ಪಾನ್ಸ್ ಇದೆ. ತುಂಬ ವಾಟ್ಸಪ್ನಲ್ಲಿ ಈ ಒಂದು ತುಂಬ ಜನರ ನಂಬರ್ಸ್ ಬರ್ತಿದೆ. ಯಾಕಂದರೆ ರಿಲೇಟಿವ್ಸು ಇಲ್ಲಿದ್ರೆ ಫ್ರೆಂಡ್ಶಿಪ್ ಈ ಒಂದು ಮುಖಾಂತರವಾಗಿ ಯಾರನ್ನಾದರೂ ಪ್ರ್ಯಾಂಕ್ ಮಾಡ್ಬೋದು. ಸೊ ಈ ಒಂದು ಕಾರ್ಯಕ್ರಮದ ಮುಖಾಂತರವಾಗಿ ನಾನು ಯಾಕೆ ಹೇಳ್ತಿದ್ದೇನೆ ಅಂದರೆ, ಕೆಲವರಿಗೆ ಪ್ರ್ಯಾಂಕ್ ಮಾಡಬೇಕು ಅಂತ ತುಂಬಾ ಆಸೆ ಇರುತ್ತೆ, ತುಂಬ ದಿನದ್ದೆಲ್ಲ. ಸೊ ಹೇಗೆ ಮಾಡಬೇಕು ಅಂತ ಇರುತ್ತೆ ನಮ್ಮ ಮೈಂಡಲ್ಲಿ. ಬಟ್ ಈ ಒಂದು ಕಾರ್ಯಕ್ರಮಕ್ಕೆ ಕಾಲ್ ಇಲ್ಲಿದ್ರೆ ವಾಟ್ಸಪ್ಗೆ ಮೆಸೇಜನ್ನು ಕಳಿಸ್ಬೋದು ವಿತ್ ಕಾನ್ಸೆಪ್ಟನ್ನು. ಸೊ ಪ್ರತಿ ಭಾನುವಾರ ಕೂಡ ನಮ್ಮ ಈ ಒಂದು ಕಾರ್ಯಕ್ರಮದಿಂದ ಒಂದು ಕೆಲವು ಜನರಿಗೆ ನಾವು ಪ್ರ್ಯಾಂಕ್ ಮಾಡ್ತಾನೆ ಇರ್ತೇವೆ. ಓಕೆ, ಸೊ ಇವತ್ತಿನ ಒಂದು ಎಪಿಸೋಡ್ನಲ್ಲಿ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ, ಓಕೆ ವೀಕ್ಷಕರಿಗೆ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ನಿಶಾಂತ್ ಅಂಚನ್ ಕಾರ್ಕಳ. ಸೊ ಇವರು ಒಂದು ಕಾಲೇಜಲ್ಲಿ ಪಿ ಡಿ ಆಗಿ ವರ್ಕ್ ಮಾಡ್ತಿದ್ದಾರೆ. ಸೊ ಇವರು ನಂಬರ್ ಕೊಟ್ಟಿರೋದು ಆದಿತ್ಯ. ಸೊ ಕಾನ್ಸೆಪ್ಟ್ ಏನಿಲ್ಲ, ಕಾನ್ಸೆಪ್ಟ್ ಏನಪ್ಪ ಅಂದರೆ ಒಂದು ಕೆಸರುಗದ್ದೆ ಓಟ. ಸೊ ಇದಕ್ಕೆ ರೆಫ್ರಿ ಆಗಿ ಮತ್ತೆ ಒಂದು ಗೆಸ್ಟ್ ಆಗಿ ಬರಬೇಕು ಅಂತ ಹೇಳಿದ್ದೇವೆ. ಸೊ ನಾಳೆ ಕಾರ್ಯಕ್ರಮ. ಸೊ ನಾಳೆದ್ದು ಕಾರ್ಯಕ್ರಮದ ಬಗ್ಗೆ ನಿಮಗೆ ನೆನಪಿದೆಯಲ್ವಾ ಅಂತ ಒಂದು ಕಾನ್ಸೆಪ್ಟು. ಸೊ ಅವ್ರಿಗೆ ನೆನಪಿದೆಯಾ ಇಲ್ವಾ ಅಂತ ಈಗ ಕಾಲ್ ಮಾಡಿ ಗೊತ್ತಾಗುತ್ತೆ. ಸೊ ಅವ್ರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರ ಅಂತ ನೋಡೋಣ ಬನ್ನಿ. ನಮಸ್ತೆ ನಿಶಾನತೆ. ನಮಸ್ತೆ ನಮಸ್ತೆ. ಎಲ್ಲೇ ಕಾರ್ಯಕ್ರಮ ಬರ್ಪರತ್ತೆ? ಎಲ್ಲ ಒಂದು ಕೆಸರುಗದ್ದೆ ಓಟ ಜೋಕ್ಲಿಗೆ ರೆಫ್ರಿ ಆದ ಬಕ್ಕ ಒಂದು ಗೆಸ್ಟ್ ಆದ್ಲೇ ಇದತ್ತೆ ಅಂಚ ಎಲ್ಲೇ ಒಂಜಿ ನೆನಪು ಮಲ್ಪರೆ ಕಾಲ್ ಮಾಡ್ತೀನಿ ನಿಶಾಂತ್ರೆ. ಆ ಮೂಲಿ ನಮ್ಮ ಈ ಒಂದೊಂದತ್ತೆ ಕಾರ್ಕಳದ ಈ ಪರಪ್ಪದಲ್ಪ ಅಂದ ಅಂದ ಎಲ್ಲೇ ಬರ್ಪರತ್ತೆ? ಎಲ್ಲ ಗಂಟೆ ಬರ ಬಂತಿರತ್ತೆ ಪ್ರಕಾಶರ ಬಂತಿರತ್ತೆ ಪೂರಾ ಮರಣಿಗಳು ಬಾದಿರೇ ತುಲೆ ನಿಶಾಂತ್ರ ನಿಶಾಂತ್. ಹಲೋ ಕೇನುಡೆ ನಿಶಾಂತ್ರೆ ಅದೇ ಎಲ್ಲಂಜಿ ಮಾಡತ್ತೆ ಇನಿ ಸಾರಿ ದೇವಣ್ಣಗ ಹೆಂಗ್ ಮಂಡೆ ಹೆಚ್ಚಾತೀನಿ ಫುಲ್ಲು ಕಾರ್ಯಕ್ರಮದ ವಯಸ್ಸು ನ್ಯಾನತೆ ಆಂಚ ಹೆಂಗೆ ದಾದ ಪಾತ್ರ ಅಂದ್ರೆ ಹೆಂಗೆ ಗೊತ್ತು ಪಕ್ಕ ಒಂದ್ ಸೈಡ್ ಬರ್ಸಲ್ಲ ಪಕ್ಕ ಬಾರಿ ಶೋಕದೊಂಜಿ ಪ್ರೋಗ್ರಾಮ್ ಎಲ್ಲ ಇರ ಗೆಸ್ಟ್ ಆದ ಪಕ್ಕ ರೆಫ್ರಿ ಆದ್ಲ ಬರೋಡಿರ ನಿಶಾಂತ್ರೆ ಎಲ್ಲ ಬರ್ಪರತ್ತೆ ಅಂಚಂಡ ಆ ಮುಲ್ಪ ಪರಪ್ಪು ದಲ್ಪನೆ ಎಲ್ಲ ಬರ್ಪರತ್ತೆ ಈಗ ಮಾಡಿ ಕಾಲ್ ಮಲ್ತು ಪಂಡತ್ತೆ ನಮ್ಮ ಇರಿ ಓಕೆ ಪಂಡರತ್ತೆ ಇರಗ್ ನೆನಪಿಜ್ಜೆ ನಮ್ಮ ಇನ್ವಿಟೇಷನ್ ಪೂರ ಇರ್ನ ಬೋತಾರ ಮಲ್ಲ ಮಲ್ತು ಮಾಡ್ದ ಅಂದೆ ಅಂಚ ಬಕ ದಲ ಕೊರ್ಕ ದಲ ಐಕ್ ದಲ ಮಂಡೆ ಚಾನ್ ಬಿಡ್ಜಿ ಅಂತೆ ಅಂಚ ಅಂಚ ಬರ ದಾದಿ ಡೌಟ್ ಉಡುಲ್ಲರಪ್ಪ ದಾದಿ ಅತಿ ಯಾನಿ ಶ್ರೀಧರ್ ನಿಶಾಂತ್ರೆ ಆಯ್ತು ಎಲ್ಲದ ಪ್ರೋಗ್ರಾಮ್ ನೆನಪುಂಡತ್ತ ಮಾರ್ರೆ. ಓಯ್ ಏನೇ ಮರ್ಯಾದಿಗಪ್ಪರ ಮಾರ್ರೆ ಮರ್ಯಾದಿಗಪ್ಪರ ಎಲ್ಲದ ಪ್ರೋಗ್ರಾಮ್ ಮಾರ್ರೆ ಎಲ್ಲದ ಪ್ರೋಗ್ರಾಮ್. ಓ ದೇವ ಯಾನ್ ಮಿಂದು ಕಾಲ್ ಮಲ್ಜಿಡಿ ದಾದಾತು ಎಂಗ್ಳು ಎಲ್ಲ ರೆಫ್ರಿಜಿ ಬಂದ್ ಚೆಕ್ ಎಲ್ಲ ನೆನಪುಂಡತ್ತ ಅಲೋ ಅದು ದಯಪಣ್ಣ ಎಂಗ್ಳು ಜವಾಬ್ದಾರಿಗೆ ತೊನ್ನುವ ನಿಶಾಂತ್ರೆ ದಯಪಟ್ನ ಐತೆ ಕೆಲವರ ಐತೆ ಓಲ್ಲ ಗಾಡಿ ಕಟ್ಬಿಡು ಎಂಗ್ಳು ಈಗ ದಾಲ ಅಂಚಿನ ಫೆಸಿಲಿಟಿ ಬೋಡೆ ಅತ್ ಗಾಡಿ ಕೊರ್ಪ ಅದು ರೂಮ್ ಕೊರ್ಪ ಬೋಡ ಇರ್ ಬೇಗ ಬಲ ಏಜೆಂಡ ರಾತ್ರಿ ಬಲ ಏಜೆಂಡ ಓ ಶ್ರೀಧರ್ ರೇ ನಿಶಾಂತ್ರ ಎಲ್ಲ ಬರ್ಬರತ್ತೆ ತೀರ ಅರ್ಥ ಬಂಡ ಎಲ್ಲದ ಎಲ್ಲ ಅಣ್ಣ ಪ್ರೋಗ್ರಾಮ್ ಅಣ್ಣ ಎಲ್ಲೇ ಆ ಮೂಜಿ ಗಂಟೆಗೆ ಇರುಪ್ಪುಡು ಮೂಜಿ ಗಂಟೆ ಆಯ್ತು ಸಾರಿ ಒಂಜರ ಗಂಟೆಗೆ ಇರುಪ್ಪುಡು ದಯಪಂಡ ಓ ಅಣ್ಣ ಅಣ್ಣ ಎಂಗ್ಳು ಪಾತ್ರ ನಂಚೂರು ಕೇಳ್ನೆ ಇರಗೆ ಆರು ಪ್ರಕಾಶ್ ಸರ್ಲ ಪಂಡಿರ ಆ ಜನ ಪನ್ಪಿನ್ ಬೊಡ್ಚಿ ವಾಯ್ಸ್ ಓಲ್ಲ ಕೇನ್ಲೆ ಮಾರ ಹೆಂಗೆ ಎಲ್ಲದ ಪ್ರೋಗ್ರಾಮ್ ದಮ್ಮಂಡೆ ಗೊತ್ತಾಂಡೆ ಅಣ್ಣ ಎಂಗ್ಳು ಕಾಂಡೆದ ಬರ್ತಿರ್ನು ಕಾಂಡೆ ಮೂಜಿ ಗಂಟೆ ಬತ್ತಾರಡ 7 o'clock ಸ್ಟಾರ್ಟ್ ಮಾಡ್ಬುಗಾನ್ ಅಂದೆ ಬರ್ಬರಾ
ಹಾ ಓಕೆ ಓಕೆ ಅದು ಪಕ್ಕ ಬ್ಯಾತೆ ಒಂದು ಇರೆಗ್ ಕಂಪ್ಲೀಟ್ ಆದ ವಿಷಯ ಗೊತ್ತಾಣತ್ತೆ ಏನೇನ ಪುರ ಆಪಣ ಒಂದು ದಾತಪುರ ಅಂತೀರಿ ಪ್ರಕಾಶರ್ ದಾತ ಬಂತೀರಿ ಪೂರ ಎಂಚಿನ ಪುರ ಉಂಡು ಪಂಡ ಏನ ಗೋಲಿ ಬಜ್ಜೆ ಪಕ್ಕ ಫೋಟಿ ಉಂಡು ಅಂತೀರಾ ಇರೆಗ್ ಅಂದೆ ಎಲ್ಲ ಇನ್ನು ವೆದಂಪುರ ಪಡ್ಚಿ ಗೊತ್ತಾಣದೆ ನಾನು ಕಾಲ್ ಮಾಡ್ತೀನಿ ಟಾಣ್ ಮಾರ್ರೆ ನಿಜ ಅಂದ್ರೆ ಇತ್ತೆ ಇರಿಗೇನ ಗಾಡಿ ಕಟ್ಬಿಡ ಗಾಡಿ ಕಟ್ಬಿಡ್ರಿ ಬೇಕಾ ರೂಮ್ ಬುಕ್ ಮಾಡ್ಬಿಡಿ ಬರ್ಚತಿ ಅತ್ತ ರಾತ್ರಿ ಬರ್ಪಾರದ ಅಂಡ ಏನಿ ವ್ಯವಸ್ಥೆ ಮಲ್ಪಂಗ ಆದಿತ್ಯ ಅಂದೆ ಈ ರೀತಿ ಎಲ್ಲ ಬರ್ಪಾರತ್ತೆ ಎಲ್ಲ ಬರ್ಪಾರು ವಿಷಯ ಬಂದಾಗ ಆತ ಹೆಂಗ್ ಮೇಲೆ ಪ್ರಕಾಶ್ ಬಂದಿರಿ ಆ ಜನ ಬೋರ್ಡ ದಿವಂಗ ಈ ಜನ ಬೋರ್ಡ್ ಚಿಂದ ಬಂದಿತ್ತೀರಿ ಅಂಡಲ್ಲ ಈ ನಮ್ನಿ ಪಾತ್ರ ಡೌಟ್ ಆಪ್ ಮಾರ ಎಲ್ಲ ಬರ್ಪಾರತ ಗ್ಯಾರಂಟಿ ಇರ್ನ ನಮ್ಮ ಇನ್ವಿಟೇಷನ್ ಇರ್ನ ಮಲ್ಲ ಪುದರ್ ಪಾಡ್ದು ಬ್ಯಾನರ್ ಬಿಡೋ ಪಾಡ್ದ ಇಂಕುಲ್ ಓ ಓ ಅಂದೆ ಓ ದೇಂಗ್ ಅರ್ಥ ಇಜ್ಜಿ ನಿಜಾಂತೆ ಕಾಸು ಬೋಡೇರಿಗೆ ಇರುತ್ತೆ ಡೈರೆಕ್ಟ್ ಏನತ್ತೆ ಹೆಂಗೊಂದೆ ಕಾಸು ಕೊರ್ಲಿ ಅಂದೆ ಹಲೋ ಹಲೋ ನಿಶಾಂತೆ ಇಜ್ಜಿ ಇರ್ನ ವಾಯ್ಸ್ ಚೇಂಜ್ ಆನತ್ತೆ ಇರೇ ಕಫಾನೆ ಜ್ವರನೇ ಓ ಪ್ರೇಮ ಜ್ವರ ನೀರಿಗೆ ಹೆವಿ ಜ್ವರ ಹೂವೆ ನಿಪಾತ್ಯ ಬಾವಲಿ ಜ್ವರ ಅವು ಎಲ್ಲ ಜನ ಬರ್ಪಾರತ್ತೆ ನಿಶಾಂತೆ ಒಡೆ ಒಡೆ ಬರ್ಪಾರಿ ಪೆರಪ್ಪು ಅತ್ತೆ ಮಾರ ಓ ಅಣ್ಣ ಪರಪ್ಪು ಗೊತ್ತಾಡತ್ತೆ ಆತತ್ತೆ ಗ್ಯಾರೇಜ್ ಏನ್ ಮಲ್ಪಡಿ ಹೆಂಗ ಅಗತ್ಯಜಿ ಮಾರ ಹಲೋ ನಿಶಾಂತ್ರ ಏತ್ ಗಂಟೆ ಬರ್ಪಾರೆ ಮೂಜಿ ಗಂಟೆ ಉಳ್ಳಾರತ್ತೆ ಕಾಂಡೆ ರಾತ್ರಿ ಬತ್ತು ಕುಲ್ವಾರ ಬೋಟ ರಾತ್ರಿ ಕುಲ್ಗೆ ವ್ಯವಸ್ಥೆ ಮಲ್ಪುಗ ದಾಲ ಬಡ್ಚಿ ಕಾಂಡೆ ದಾದ ತಿನ್ಪಾರ ಇಡ್ಲಿಯ ವಡೆನಾ ಆತತ್ತೆ ನಿಶಾಂತ್ರ ಯಾನಜಿ ಕೇನ್ ಗೊತ್ತಿಲ್ಲ ಮುಲ್ತಿಲ್ಲ ಇರಗೆ ಇಡ್ಲಿಯ ವಡೆನಾ ಬಜಿಲಾವೆ ಸೀರಾವೆ ಒಟ್ಟಿಗೆ ಮಲ್ತನ ಬಾರಿ ಶೋಕಂ ಅದಂದ್ರೆ ನಿಶಾಂತ್ರ ನಿಶಾಂತ್ರ ಇರ ಏನ ಮರ್ಯಾದೆಗೆ ಪಡ್ಚೆ ಏನ ಯಾ ಮರ್ಯಾದೆಗೋಸ್ಕರ ಜೀವ ಬಿಡ್ಪೆ ಅಂತದ್ದು ಜೀವ ಜೀವ ಕೊರ್ಪಿನ ಒಂದು ಆತನ ಏನ ಇಡೀ ಊರಿಗೂ ಹೆಂಗ ಮರ್ಯಾದೆ ಉಂಡಿ ಐಕೆ ಐಕೆ ಪಂಡ ಇರ್ನ ಈರ್ ಎಂಕಲ್ ನಾಡೆಗೆ ಬತ್ತಜಿಡ ಎನ್ನ ಮರಿದು ಒಪ್ಪುಂಡು ಈರ್ ಎಂಕಲ್ ನಾಡೆ ಬತ್ತಜಿ ನಾನು ಇರ್ನ ಮರಿದಿಗೆ 100% ಮಲಮಲ್ಲ ಬ್ಯಾನರ್ ಪಾಡ್ದು ಮಲಮಲ್ಲ ಪುದರ್ ಪಾಡುವ ಗೊತ್ತಾಂಡೆ ಈರ ಬಾರಿ ಗೊಬ್ಬುದಾರ ಗತೆ ಗೊಬ್ಬುದಾರ್ಗೀರ್ ಅಂದ ದಯಪಂಡ ಈರ್ ವೈಟ್ ಬಾರಿ ಜೋರು ವೈಟ್ ಬಾರಿ ಜೋರು ಈರ್ ಅತ್ತೆ ಇರ್ನ ಬ್ರಾಕೆಟೆಡ್ ಪುದರ್ ಪಾಡ್ದು ಅಂದ ದಯಪಂಡ ಬ್ರಾಕೆಟೆಡ್ ಒಂದು ಕಲ್ಲು ಎಸತ್ತ ಫಸ್ಟ್ ತೇರು ನ್ಯಾಷನಲ್ ಡೇ ಒಡೆಗೆ ಮೊನ್ನೆ ಪಾಕಿಸ್ತಾನ್ ಗತ್ತೆ ಹೋತಿ ನೀರು ಇರು ಕಾರ್ಕಲೋಡಿ ಇತ್ತಿನೆಟ್ಟಾಂಡು ನಿಶಾಂತ್ ನಮಸ್ತೆ ನಿಶಾಂತ್ ಅಂಚನ್ ನಮಸ್ತೆ ಯಾನ್ ಕಾರ್ತಿಕ್ ಬಂದೆ ಸ್ಪಂದನ ಟಿವಿ ಹಿಡ್ದು ಕಾಲ್ ಮಲ್ತೊಂದುಲ್ಲೆ ಕಿರಿ ಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಕಾಲ್ ಮಲ್ತೊಂದುಲ್ಲೆ ಓಕೆ ಸೊ ಇರ್ನ ನಂಬರ್ ಕೊಡ್ತೀನಿ ಆದಿತ್ಯ ಇರ್ನ ಸ್ಟೂಡೆಂಟ್ಗೆ ಓಕೆ ಇರ ನನ್ ಚೂರು ಪ್ರ್ಯಾಂಕ್ ಮಲ್ ಬರಪಂಡೇರು ಗೊತ್ತಾಡದೆ ಗೊತ್ತಾಡು ಓಕೆ ಓಕೆ ಸೂಪರ್ ಅಂಡ್ ಇದು ಪೂರ ಮಲ್ತೀನಿ ಅಂಕುಲು ತಮಾಷೆಗೆ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಓಕೆ ಸೂಪರ್ ಅಂಡ್ ಇರ್ ಪಿ ಡಿ ಅದ್ ವರ್ಕ್ ಮಲ್ತೊಂದುಲ್ಲರತೆ ಓಕೆ ಓಕೆ ಆಲ್ ದಿ ಬೆಸ್ಟ್ ಇರೇಗೆ ಓಕೆ ಓಕೆ ಕುಡನ್ ಸತಿ ಕೆಸರ್ ಗದ್ದೆ ಮಿನಿ ಪ್ರೋಗ್ರಾಮ್ ಇತ್ತು 100% ಇರ್ ಗೆಸ್ಟ್ ಅದ್ ಬರೋಡು ಓಕೆ ಹುಷಾರತೆ ಓಕೆ ಓಕೆ ವಾಟ್ ಎವರ್ ಸರ್ ನಿಶಾಂತ್ ಅಂಚನ್ ಆಲ್ ದಿ ಬೆಸ್ಟ್ ಇರೇಗೆ
ಓಕೆ ಸರ್, ಬಾಯ್ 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 ಬಾಯ್. ಸೊ ಓಕೆ ವೀಕ್ಷಕರಿಗೆ, ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ದಿವಾಕರ್. ಸೊ ಇವರ ಊರು ಉಡುಪಿ ಆ್ಯಂಡ್ ಇವರ ನಂಬರ್ ಕೊಟ್ಟಿರೋದು ಸಂಧ್ಯಾ. ಸೊ ಇವರು ಮರದ ಕೆಲಸ ಎಲ್ಲ ಮಾಡ್ತಾರೆ. ಸೊ ಡೋರ್ ಡಿಸೈನು ಎಲ್ಲ ಮಾಡ್ತಾರಂತೆ. ಬಟ್ ಕಾನ್ಸೆಪ್ಟ್ ಏನಿಲ್ಲ, ನಮ್ಮದು ಒಂದು ಮನೆ ಒಕ್ಕಲಿದೆ ನಾಳ್ದು 26 ತಾರೀಕಿಗೆ. ಸೊ ಮನೆ ರಿನೋವೇಷನ್ ಮಾಡಿ ಆಗಿದೆ. ಸೊ ಮನೆ ಒಕ್ಕಲು ಡೇಟ್ ಫಿಕ್ಸ್ ಆಗಿದೆ ಆ್ಯಂಡ್ ಒಂದು ಡೋರ್ ಡಿಸೈನ್ ಮಾಡಿ ಕೊಟ್ಟಿದ್ದೀವಿ. ಅದು ಆಗಿದೆಯಾ ಇಲ್ವಾ ಅಷ್ಟೇ ಒಂದು ಕಾನ್ಸೆಪ್ಟು. ನೋಡೋಣ ನಮ್ಮ ದಿವಾಕರ್ ಅವ್ರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ. ಬನ್ನಿ. ದಿವಾಕರ್ ದಿವಾಕರತೆ ನಮಸ್ತೆ. ನಮಸ್ತೆ. ಯಾನೇ ಪ್ರಶಾಂತ್ ಪ್ರಶಾಂತ್ ಅವ ಎಲ್ಲಂಜಿದ ಇವತ್ತ 5 ತಾರೀಕದ ಇಲ್ಲೋಕ್ಕೆಲ್ಲ ಎಲ್ಲಂಜಿ ಗೊತ್ತಾಂಡೆ ಆಯ್ತು. ಡೋರ್ ಪೂರ ಆತನೆ ಪ್ರಶಾಂತ್ ಅಂಬಾಗಿಲ್ದ ದೇವಕರಣ್ಣ ಇತ್ತೆ ಎಲ್ಲಂಜಿ 25 ತಾರೀಕು ಇಲ್ಲೋಕ್ಕೆಲ್ಲತ್ತೆ ಎಂಗಲ್ಲ ಇಲ್ಲದ ಅಂಚ ಡೋರ್ ಕೊಡ್ತೈತೆ ಮಲ್ಪರೆ ಅವ ಎದುರ್ದ ಅದ ಡೋರ್ ಆತನೆ ಬಲ್ಲೆ ಡೋರ್ ಮರಣೆ ಬರ್ತೈತಲ್ಲ 2-3 ದಿನ ದುಂಬು. ದಿವಾಕರಣ್ಣ ಅತ್ ಪಂಡ ಇರಗಿ ಒಂದು ಕನ್ಫ್ಯೂಸ್ ಆಗುಂಡೆ ಅಂದ ಪ್ರಶಾಂತ್ ಏನ್ ಅಂಬಾಗಿಲ್ಡೆ ಅಂಬಾಗಿಲ್ ಪುತ್ತೂರು ಉಂಡು ಗೊತ್ತಾಂಡೆ ಗೊತ್ತಾಂಡೆ ಅವು ಪಂಡ ಎಂಕಲ್ನ ಇಲ್ಲಿ ಪೊಸತ್ ಕಟ್ಟಿನ ರಿನೋವೇಷನ್ ಮಲ್ತೀನಿ ಎಂಕುಲು ಅಂಚ ರಿನೋವೇಷನ್ ಮಲ್ತೀನಿ ಆಯ್ತಾ. ಡೋರ್ ಒಂಜಿ ಪೊಸತ್ ಮಲ್ಪರೆ ಕೊರ್ನ ಅಂಚ ಆಂಡ ಅಂದ್ಕೊಂಡ್ರೆ 25 ಆಗತ್ತೆ ಎಲ್ಲಂಜಿ ಇಲ್ಲಕ್ಕೆಲ್ಲ ಅದ 2 ಪಂದಿ ಪೋಯಿನತ್ತೆ ಆಯ್ತಾ. ಮೆಟೀರಿಯಲ್ ಪಕ್ಕ ಕಾಸು ಕೊಡ್ತು ಪೋಯಿನತ್ತೆ 7,000 ರೂಪಾಯಿ ಕೊಡ್ತತೆ. ಏನೇ ಅತತ್ತ ಈ ರೀತಿ ಏರಿ ಅಂತ ಬಂದಾಗ ಆಯ್ತು ಅರ್ಥದ ಅಣ್ಣ ಮರಣಿ 7,000 ರೂಪಾಯಿ ಕೊರ್ನಾಗ ಇರಗ ಆತ್ಲ ಒಂದಿತ್ತೀಜ ಅದ ಕರೆಕ್ಟ್ ಏನ್ ಪನ್ಪಿನಣ್ಣ ಪ್ರಶಾಂತ್ ಪುತ್ತೂರ್ದೆ ಎಂಗ ಇಲ್ಲ ಮರಣ ಎಂಗಲು ಗೀರ್ತದ ಕೂಡ ಕಟ್ಟೊಂದಿಲ್ಲ ದಯಪಂಡ ಪೊಸತಿಲ್ಲಂದತ್ತ ಅವೇನೆ ಶೋಕ್ ಮಲ್ತದ ಕಟ್ಟೊಂದಿಲ್ಲ ಎಲ್ಲ 25 ತಾರೀಕಿಗೆ ಇಲ್ಲೋಕ್ಕಿಲ್ ಅಂಡೆ ಎಂಕುಲು ಮಲ್ಲ ಡೋರ್ ಮಲ್ಪನಾಗ ಇರ ಕಾಸು ಕೊಡ್ತಾ 7,000 ರೂಪಾಯಿ ಇರ್ ಪಂಡ್ರೆ 13,000 ಹಾಪುಂಡು ಅಡ್ವಾನ್ಸ್ ಕೊರ್ಲೆ 7,000 ರೂಪಾಯಿ ಕೊಡ್ತಾ. ಎರಡನೇ ಕೊಡ್ತೀನಿ ಏ ಈ ಇಂಚ ಪಾತ್ರನೇ ಇಂಚಿನಿ ಇಜ್ಜಿ ಒಲ್ಲು ಬಂದಾಗ ಅಣ್ಣ ಅಲೋ ಇರೊಂಚೂರು ನೆನಪು ಮಲ್ಪಲೆ ಒಂಜಿ 3 ದಿನ 4 ದಿನ ತುಂಬ ಬತ್ತಿತ್ತೆ ಮರಣಿ ಮಂಗಳವಾರ ಪ್ರಶಾಂತ್ ಪ್ರಶಾಂತ್ ಅತ್ ಏನ್ ಗೊತ್ತಾಜಿ ಮಣ್ಣಿ ಇರ್ ಕಾಸ್ಗೆ ತೊನ್ನಗ ಗೊತ್ತಿತ್ತನೆ ಇರೆಗೆ ಅಣ್ಣ ಪುತ್ತೂರುಡು ಈರುವಲ್ಲರ್ ಬಂದೆ ಒಲ್ಪೊಲ್ಲರ್ ಈ ರೀತಿ ಏನ ತಾಗುವಾರ ಇರೆಂಕ್ ತಾಗುಲೆಕ್ಕ ಪಾತಿರೋರ್ ಮಾರ ಯಾನ್ ಕಾಸು ಕೊಡ್ತೀನಿ ಈ ನಮ್ಗೆ ಸೈಲೆಂಟ್ ಉಲ್ಲೆ ಮಾರ್ರ ಈ ರಿಂಚ ಪಾತಿರ ನಿಂಚಿ ಒಂದು ಬಡಿ ಅಂತೆ ದುಡ್ಡು ಕೊರಂದತ್ ದುಡ್ಡು ಕೊರತು ಗೆತ್ತೊಂದ ಬಗ್ಗೆ ನಮ್ಗೆ ಪಾತ್ರ ಬಲ್ಲಿ ದುಡ್ಡು 2 ಕೊಡ್ತೀನಿ ಮಾರ ಒಂದ್ ಕಾಣಿಸಿ ಬರೋದು 2 ಕೊಡ್ತೀನಿ ಒಳ್ಳೆ ಇರಂಜಿ ಇರಂಜಿ ಕಾಮಿಡಿ ಮಲ್ಪನ್ ಮಾರ ಅವೇ ಕಾಸು ಕೊಡ್ತದೆ ಇರ್ ಮಲ್ಪೋರ್ ಬಂದ ನಂಬಿಕೆ ಹಿಡಿತ ಕೂಡ ಕಾಲ್ ಮಲ್ತೀನಿ ಬಕ ಇರು ಡೋರ್ದ ಬರೋ ಮಲ್ಪಿಜಾರ ಬಕ ಈ ರೀತಿ ಇಂಚ ಬಂಡಾರ ಇಜ್ಜಿಂದ ಕಾಸು ಕೊಡ್ತುಂಡು ಯಾನ್ ತುಲೆ ಯಾರಂಜಿ ಪನ್ಪೆ ವಿಷಯ ಪನ್ಪೆ ತುಲೆ ಇರಕ್ ಮರಣಿ ಮಂಗಳವಾರ ಕಾಂಡೆ ಬತ್ತದ 2 ಕಾಲ್ ಮಲ್ತೆ ಇರ್ ಪಂಡರು ಮಧ್ಯಾಹ್ನ ಬಕ್ಕ ಬಲ್ಲೆ ಯಾನ್ ಮಧ್ಯಾಹ್ನ ಬಕ್ಕ ಪುಡ್ಸೋದ್ರಲ್ಲ ಅಂಚೆ ಕಾಸು ಕೊಡುದಿಲ್ಲ ಪೋಯ್ ಡಿಸೈನ್ ಲ ಪಂಡ ಇಂಚ ಮಲ್ಪುಡು ಇರ್ ಪಂಡರು 25 ತಾರೀಕು ಒಂಜಿ 16 to 18 ಅತ್ತೆ ಒಂಜಿ ಮೇ ಬಿ 20 ತಾರೀಕಿಗೆ ರೆಡಿ ಮಲ್ದು ಕೊರ್ಪೆ ಅಂತ ಪಂಡರ್ ಅಯ್ಯಯ್ಯ ಎರೆ ಕೊರ್ರೆ ಮನೆಗೆ ಮರಲಿ
ಎಂಗಲ್ಲ ಕಾಸು ಇರೇ ಕೊಡ್ತಾ ಮಾರ ನಂಬರ್ ಮೇರ್ ಬನ್ನಿ ಅಯ್ಯೋ ಅಣ್ಣ ನಂಬರ್ ಕೊರೋಡೊಂದು ಅಲ್ಲೇಜಿ ಎಂಕ್ ಮೇರ್ ಬನ್ನಿ ಶಶಿ ತರುಲ್ಲರ್ತೆ ಶಶಿ ಎಣ್ಣೆ ಗೊತ್ತಾಂಡೆ ಅಂಬಾಗಿಲ್ದ ಶಶಿ ಎಣ್ಣೆ ಇರ್ನ ನಂಬರ್ ಕೊರ್ನಿ ಎಂಕ್ ಅಂಚಾದಿ ಇರಡೆ ಕಾಂಟ್ಯಾಕ್ಟ್ ಐನ್ ಅದ್ ಹೆಂಗ್ ಗೊತ್ತು ಜಿ ಇರ್ ಇನಾಮ್ ನೀ ಪಾತ್ರ ಬಲ್ಲಿ ಇರ್ ಒಂದ್ ಟೈಪ್ ಮಲ್ಪರ್ ಮಾರ ಇತ್ತೆ ಏನೇನೆ ಕರೆಕ್ಟ್ ಪಾತಿರ್ಲಿ ಇರ್ನ ಮೂಲ ಸೌಂಡ್ ಏನುಜಿ ಯಾನ್ ಒಟಾರ ಹೆಂಗಿತ್ತ ಮಂಡೆ ಚಾವಂದು ಮಾರ ಮೂಲ 7,000 ರೂಪಾಯಿ ಕೊಡ್ತುಂಡು ಇದೆಲ್ಲ ಒಂದು ಬತ್ತಿರಿ ಅತ್ತ ಏನ ಪೆಟ್ಟು ಮಾಡುವರೆ ಬರ್ತದೆ ಪೆಟ್ಟು ಮಾಡುವರ ಎಂಕ್ಲಾತೆ ಪಿರೋಡ್ ಪಾತಿರದ ಅಭ್ಯಾಸ ಹೆಂಗ ಡೈರೆಕ್ಟ್ ಅದಕ್ಕೆ 7,000 ರೂಪಾಯಿ ಕೊಡ್ತೀನಿ ಪಿರೋ ಕೊರ್ಲೇನ್ ಇರಿಗೆ ಆಪುಂಡು ಬಂತುಡು ಮಾರ ಇಜಿನ ಆರು ಬುಡ್ಚಿಡ ಬಂತುಡು ಗೊತ್ತಾದ ಯಾನ್ ಪ್ರಶಾಂತೆ ಅಂಡೆ ಒಲ್ಪ ಬಣ್ಣ ಪುತ್ತೂರು ಪುತ್ತೂರು ದೇವಸ್ಥಾನ ಉಂಟದೆ ಪುತ್ತೂರು ದೇವಸ್ಥಾನ ಉಂಟು ಗೊತ್ತಾಣೆ ಚೂರು ಎದುರು ಪೋನಾಗ ಲೆಫ್ಟ್ ಸೈಡ್ ಒಂಜಿ ರೋಡ್ ಪೋತು ಅಂದೆ ಲೆಫ್ಟ್ ಸೈಡ್ ಒಂಜಿ ರೋಡ್ ಪೋತು ಚೂರು ಮಣ್ಣದ ಒಂಜಿ ರೋಡ್ ದಿಕ್ಕು ಅಣ್ಣ ಇರ್ ಇಂಚ ಬಾ ನೋಡ್ಚಿ ಇರ್ ಎರ್ನಲ್ಲ ಬೇಲೆಗೆ ಎತ್ತ ನೋಡ್ಚಿ ಯಾನ್ ಬತ್ತದ ಕೊರ್ನಿ ಇರಿಗೆ ಅಲ್ಪ ಇರ್ನ ಅಂಗಡಿಗೆ ಬತ್ತ ಕೊರ್ನಿ ಮಾರ ಇತ್ತೆ ಯಾನ್ ಇರಿಗೆ ಎಂಚ ಕಾಂಟ್ಯಾಕ್ಟ್ ಆಯ್ತು ತುಲೆ ಯಾ ಮೊನ್ನೆ ಇರ್ ಬತ್ತಾರ ತುಲೆ ಆ ಒಂಜಿ ಅಂಬಾಗಿಲ್ಡ ಡಿವೈಡರ್ ಇಜ್ಜ ಏಕುಲ್ ಬತ್ತದ ಕೊರ್ನಿ ತುಲೆ ಅಲ್ಪ ಕಾಸು ಯಾನ್ಲೆ ಎನ್ನ ಮೆಕ್ಕೆಲ್ಲ ಬೈದಿತ್ತೀನಿ ಇದೆ ಅಲ್ಪ ಅಂಬಾಗಿಲ್ಲ ಅಲ್ಪ ಒಂಜಿ ಟರ್ನದ ಅಲ್ಪ ಇರ್ ಮೊನ್ನೆ ತಿಕ್ಕಿಯಾರು ಕೂಡ ಕೈ ತರ್ತಾರೆ ಇರ್ ಯಾನ್ ಮೊನ್ನೆ ಆಂಡ ಅಂದ್ಕಂಡು ಇರ್ ಆಂಡ ಅವನ್ ಬೈದ್ ಬಂದಾರ ಬೈಕ್ ಇಡ್ ಬಂದು ಅತ್ತೆ ಅಣ್ಣ ಇರ್ ಇಂಚ ಅಲ್ಪರ್ ಬರ್ಲಿತ್ತನ್ ಮಾರ ಈ ಟೈಪ್ ಜನ ಹೆಂಗ್ ಗೊತ್ತಿತ್ತು ಎಂಕ್ ಪಕ್ಕ ಮೇರ್ಲ ಸುನಿಲ್ ಅಣ್ಣೆಲ್ಲ ಬಂದಿರ ಆ ಜನ ಕೋರೋಡ್ಚಿ ಮಾರ ಮಂಗೆ ಆಲ್ಪುಂಡು ಅತ್ತೆ ಈ ಟೈಪ್ ಪಾತ್ರ ಬಲ್ಲಿ ಇರ್ ಪೂರ ಕಾಸು ಬುರಕ್ಕೆ ಒಂಜಿ ಬುಡ್ಲೆ ಕಾಸು ಕೊರ್ಲೆ ಪೂರ ದಿವಾಕರತ್ತೆ ದಿವಾಕರ್ ಒಲ್ಪದಾರ್ ಪಂಡ ಇರೇ ಗೊತ್ತು ಇರು ಒಲ್ಪದಾರ್ ಅಂದ್ ಇರೇ ಗೊತ್ತು ಬಿಡ ಅಣ್ಣ ಇರು ಒಂಜಿ ಉಂತ್ಲೆ ಇರು ಓಲ್ ಉಪ್ಪರ್ ಹೆಂಗ್ ತಾನೆ ಗೊತ್ತು ಇರು ಓಲಲ್ ಉಪ್ಪರ್ ಇರ ಪಿರೋಡೆ ಬರ್ರಾಪ್ನ ಹೆಂಗ್ ಇರ ಪಿರೋಡೆ ಬರ್ರಾಪ್ನ ಇರು ಓಲಲ್ ಉಪ್ಪರ್ ಅಂದ್ ದಿವಾಕರ್ ಬಂದ್ ಇರು ಓಲ್ ಉಪ್ಪರ್ ಮಲ್ಲೆ ಇರೋಂಜ್ ಮಲ್ಲೆ ಯಾನ್ ಪನ್ನಿ ಯಾನ್ ಪನ್ನೆಗೆ ಇರುತ್ತೆ ಬೇಜಾರು ಯಾನ್ ತುಲೆ ರ್ಯಾಶ್ ಆಪ್ ರ್ಯಾಶ್ ಆಡ್ ಏನ್ ಮಾಡ್ರ ಲೋಕಲ್ ಪಕ್ಕ ಲೋಕಲ್ ಏನ್ ಗೊತ್ತಾಣತೆ ಈರ್ಲಾತಿ ಈ ರೀತಿ ಫಿಲ್ಮ್ ದ ಡೈಲಾಗ್ ಬರ ಬಿಡೋಡ್ಚಿ ಗೊತ್ತಾನತೆ ಎನ್ನ ಈರು ಡೈಲಾಗ್ ನೀರ್ ಕಾಪಿ ಮಾಡಿ ಮುಡ್ಚಿ ಎಂಕ್ಲಾತೆ ಎದ್ದುಡ್ದು ಪಾತಾಡ್ದ ಅಭ್ಯಾಸ ಪಿರೋಡ್ದೆ ಪಾತಾಡ್ದ ಅಭ್ಯಾಸ ಸಾರಿ ಒಂಚೂರು ಡೈಲಾಗ್ ಮಿಸ್ ಆಡ ಪಿರೋಡ್ ಪಾತಾಡ್ದ ಅಭ್ಯಾಸ ಎದ್ದುಡ್ ಪಾತಾಡ್ದ ಅಭ್ಯಾಸ ಹೆಂಗ್ ಗೊತ್ತಾಣತೆ ಅದೇ ಅಂಚ ಇಂಚನೆ ಮಲ್ತದ ಕೆಲವು ಜನಕ್ಕೆ ಮುರ್ಕಾದಾರ ಗೊತ್ತುಂಡು ಮಲ್ಲೇಜಿ ಬುಡ್ಲಿ ಈ ರೀತಿ 7,000 ರೂಪಾಯಿ ವ್ಯಾಪ ಕೊರ್ಪರ್ ಮಲ್ಲೆ ಹೆಂಗ್ ಅವ್ಬೋಡು ಏರ್ ಜನ ಬಂಡ ಈ ರೀತಿ ಕಾಸ್ಗೆ ಎನ್ನಾಗ ಜನ ಏರ್ ಕೇಂದ್ರ ಏನಡ ಇರ್ ಹೋಲ್ತಾರಂದು ಈರೆ ಗಮನ ಕಾಸ್ಗೆ ಎನ್ನಾಗ ಈರೆ ಬನ್ನಿ ಕಮ್ಮಿ 4,000 ಬೋರ್ಡು ಸರ್ ಅಡ್ವಾನ್ಸ್ ಅಂತ ಯಾನು 7,000 ರೂಪಾಯಿ ಕೊರಿ ಈ ರೂಪಾಡಂದು ಹಿಂಗ ಅಗತ್ತಿಜ್ಜಿ ಇರ್ ಗೆತ್ತೊಲ್ಲೆ ಅತ್ತೆ ಬುಡ್ಲೆ ಎನ್ನ 7,000 ರೂಪಾಯಿ ಪೇರ ಕೊರ್ಲೆ ಇರೆಗೆ ಕೊರ್ನಿ ತತ್ತು ಪಾತ್ರ ಬಲ್ಲಿ ಗೊತ್ತಾನತ್ತೆ ಈ ಒಟ್ಟಾರೆ ಪಾತ್ರ ಅಂದುಲ್ಲ ರೀ ದಿವಾಕರ್ ಈರ್ ಐತೆ ಒಂದು ಬೇಲೆ ಅಲ್ಪ ನೀರತ್ತೆ ಮಾರೆ ಡೋರ್ದ ಪೂರ ಮಲ್ಪುನ ಈರೆ ಓ ಡೋರ್ ಪನ್ನಾಗ ಫ್ರಂಟ್ ಡೋರ್ ಒಂದೇ ಸಿಂಪಲ್ ಅದು ಮಲ್ತೊಂದಿಲ್ಲ 13,000 ಆಪು ಮಂಡರ್ ಎದುರು ಸೈಡ್ ಒಂಜಿ ಆಣದ ಸೊಂಡಿಲ್ಲಕ್ಕ ಒಂಜಿ ಡಿಸೈನ್ ಮಲ್ಪರ ಒಂದೇನ್ ಆಣೆ
ಇನ್ನೊಮ್ಮೆ ಇಂಚೆ ಮಲ್ಪರ ಬಲ್ಲಿತ್ತು ನಿಂಗೆ ಮಸ್ತ್ ಬೇಜಾರಂಡಿ ದಿವಾಕರ್ರೆ ಎರಡಂಜಿ ನಂಬಿಕೆ ಇತ್ತು ನಿಂಗೆ ಈ ನಂಬಿಕೆನ ಪೂರ ಹಾಳು ಮಲ್ತದ್ದು ಈತೆ ಬರ್ಸಕ್ಕಿಲ್ಲ ಬೊಲ್ಲಲ್ಲ ಬರೋದು ನೈಟೇ ಫೋನ್ ನಮ್ಮ ಮುಂದೆ ಪೂರ ಎರಡಲ್ಲ ಕಾಪಿಗೆ ತಂದ ಜೋರು ಏನಂತ ಮಲ್ತು ಬರ್ತೇನೆ ಬಕ್ಕ ಹೆಂಗೆ ಯಾನ್ ಡೆಫಿನೆಟ್ಲಿ ಹೆಂಗೆ ನಿನ್ನ ಫ್ರಿಜ್ಜಿ ಬಕ್ಕ ಈಡ್ ಕೊಡ್ತೀನಲ್ಲ ಹೆಂಗೆ ಈರೇನ್ ಜನಲ್ಲ ಯಾನ್ ಸೂಪಿಗೀರೇನು ಅವು ಪೂರ ಅಂಚೆನೆ ಅಪೂರ ಅಂಚೆನೆ ಇರೆ ಕಾಸು ಪೂರ ಗೆತ್ತೊಂದು ಆಯ್ಬಕ್ಕ ಇಂಚೆನೆ ಅನ್ಪಿನೀರು ಅವೇ ಇರೇ ಇಂಚ ಪೂರ ಮಲ್ತಂಡ ಒಂದು ಆಪುಚಿ ಗೊತ್ತಾಂಡಿ ಅದೇ ಎಂತಲ್ಲ ಕಾಫಿ ಯಾನ್ ಒಲ್ಲ ಎರಗಲ ಮಾತಾಡ್ಬಿಟ್ಟಿ ಬಂದ ಕಾಫಿ ಗೆತ್ತಂದ ಬೇಲೆ ಮಾಡ್ಕೊ ಬರ್ತೆ ಬಕ್ಕ ಒರೇಡ ಗೆತ್ತಂದಿನಿ ಬಂದ ಬೇಲೆ ಮಾಡ್ಕೊಂಡೆ ಕುಳ್ಳುಂಡು ಅಂಚ ಪೂರ ಎಲ್ಲ ಅದೇ ಆವಡ ಇರು ಇಂಚ ಹೆಂಗ್ ಗೊತ್ತು ಇರು ಎಂಚ ಜನ ಅಂದೆ ನಮಸ್ತೆ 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 ನಮ್ಮ ದಿವಾಕರ್ ಸರ್ ನಮಸ್ತೆ ನಮಸ್ತೆ ಹೆಂಗ್ ಕಾರ್ತಿಕ್ ಬಂದು ಸ್ಪಂದನಾ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಕಾಲ್ ಮಲ್ತಂದುಲ್ಲೆ ಓಕೆ ಸೊ ಇರ್ನ ನಂಬರ್ ಕೋರ್ನಿ ಸಂಧ್ಯಾ ಬಂದು ಓಕೆ ಸಂಧ್ಯಾ ಇರ್ನ ನಂಬರ್ ಕೋರ್ನಿ ಇರೇನ್ ಚೂರು ಮಂಗೆ ಮಲ್ಪ್ಲೆ ಮಂಡಿರ್ ಓಕೆ ಸೊ ಇದು ಪೂರ ಮಲ್ತೀನಿ ಅಂಕಲ್ ತಮಾಷೆಗೆ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಅದೇ ಓಕೆ ಸೊ ಇರೆಗ್ಲ ಅಂತ ಮಂಡೆಚ್ಚಾಣ ಅಂದ್ ಏರ್ ಮಾರ ಒಂದು ಬಾಕಿಲ್ ಕೊಡ್ತೀನಿ ಮಲ್ಪರೆ 7,000 ರೂಪಾಯಿ ಕರೆಕ್ಟ್ ಅಂದ್ ಸೊ ಇಂಚಿನ ಪುರ ಆತನ ಇರ್ನ ಲೈಫ್ ಹೊಡಿ ತೋರ್ತು ಓಕೆ ಒಂದೆರಡು ಬಕ್ಕಾನಲ್ಲಿ ಚೂರು ಜಾಗ್ರತೆ ಇರ್ತಾರ ಅದೇ ಕರೆಕ್ಟ್ ಓಕೆ ಸೊ ದೇವಕರ್ ಸರ್ ಎಂಗಳು ಮಲ್ತಿನ್ ಪೂರ ಪ್ರ್ಯಾಂಕ್ ಬೇಜಾರ್ ಮಲ್ಪರ ಬಲ್ಲಿ ಓಕೆ ಸೊ ಇದ್ರ ನಂಬರ್ ಕೊರ್ನಿ ಸಂಧ್ಯಾ ಓಕೆ ಓಕೆ ದೇವಕರ್ ಸರ್ ಬಾಯ್ ಆಲ್ ದಿ ಬೆಸ್ಟ್ ಇರೆಗೆ ಓಕೆ ಸರ್ ಬಾಯ್ ನೋಡಿದ್ರಲ್ಲ ವೀಕ್ಷಕರೇ ಇವತ್ತಿನ ಒಂದು ಎಪಿಸೋಡು ಎಷ್ಟು ಜನರಿಗೆ ನಾವು ಪ್ರ್ಯಾಂಕ್ ಮಾಡಿದ್ದೇವೆ ಅಂತ ನಿಮ್ಗೆ ಕೂಡ ಗೊತ್ತಿದೆ ಸೊ ಇದೇ ರೀತಿಯಾಗಿ ಭಾನುವಾರ ಪ್ರ್ಯಾಂಕ್ ಮಾಡ್ತಾನೆ ಇರ್ತೀವಿ ಸೊ ಈ ವಾಟ್ಸಪ್ ನಂಬರ್ಗೆ ಕಳಿಸ್ತಾ ಇರಿ ಸೊ ನಾರ್ಮಲ್ ಮೆಸೇಜ್ ಕೂಡ ಆಗುತ್ತೆ ವಾಟ್ಸಪ್ ಮೆಸೇಜ್ ಕೂಡ ಆಗುತ್ತೆ ಕಾಲ್ ಬೇಡ ಓಕೆ ಸೊ ಯಾರು ಎಪಿಸೋಡ್ಸ್ ಜಾಸ್ತಿಯಾಗಿ ಮಿಸ್ ಮಾಡ್ತಾರೆ ಅವರಿಗೆ ಯೂಟ್ಯೂಬ್ನಲ್ಲಿ ಎಲ್ಲ ಎಪಿಸೋಡ್ಸು ಸಿಗುತ್ತೆ ಸೊ ಕೆಲವರು ಪಾಪ ಕೇಳ್ತಾರೆ ಸೊ ನಮ್ಮ ಎಪಿಸೋಡ್ ಯಾವಾಗ ಬರುತ್ತೆ ಅಂತ ಯೂಟ್ಯೂಬ್ನಲ್ಲಿ ಎಲ್ಲ ಎಪಿಸೋಡ್ಸ್ ಕೂಡ ಇದೆ ಸೊ ಕಿರಿಕಿರಿ ಮಸ್ಕರಿ ಅಂತ ಟೈಪ್ ಹೊಡೆದ್ರೆ ಸಾಕು ನಮ್ಮ ಇಡೀ ಕಂಪ್ಲೀಟ್ ಎಪಿಸೋಡ್ಸ್ ನಿಮಗೆ ಸಿಗುತ್ತೆ ಓಕೆ ಸೊ ಇದೇ ರೀತಿಯಾಗಿ ನಾವು ಪ್ರ್ಯಾಂಕ್ ಮಾಡ್ತಾ ಇರ್ತೀವಿ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ ಸೊ ಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್